ಎಂಚಲ್ಲಾರು ಮಾತೆರ್ಲ ಕುಸಿಟ್ಟುಲ್ಲಾರು ಅಂದೇನು ಯಾನೊಂಜಿ ಇನ್ನೊಂಜಿ ಒಂಚೇನೊಂಜಿ ಪಾತೆರ್ದು ವೀಡಿಯೋ ಮಲ್ಪುಗಂದು ಪ್ಲೀಸ್ ಫ್ರೆಂಡ್ಸ್ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಎಂಕ್ ನಿಕ್ಲಿನ ಸಪೋರ್ಟ್ ಮುಖ್ಯ. ಒಂಜಿ ವೀಡಿಯೋ ಪಾಡ್ನೇನು ಒಂಜಿ 40,000 ಜನ ತೂವೊಡುಂದು ಎನ್ನೊಂಜಿ ಆಸೆ ಆಂಡಲ ಇಂಜಿ ನಂದು ಗೊತ್ತು ಅಜ್ಜಿ ದುಮ್ ಪೋಂದಿಜ್ಜಿ ವೀಡಿಯೋ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ದುಮ್ಮೆಂಚ ನಿಕುಲು ಎಂಕ್ ಸಪೋರ್ಟ್ ಮಲ್ತೊಂದಿತ್ತಾರ ಅಂಚೆನೆ ಸಪೋರ್ಟ್ ಮಲ್ಪುಲೆ. ಫಸ್ಟ್ ಟೈಮು ಏರ್ಪೂರ ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲು ಒಂದು ಸಬ್ಸ್ಕ್ರೈಬ್ ಮಲ್ತದು ಬೊಕ್ಕ ಲೈಕ್ ಕೊರ್ರೆ ಮರಪೊಚ್ಚು ಬೊಕ್ಕ ಕಮೆಂಟ್ಲ ಪಾಡ್ಲೆ ಯಾನ್ ಇನ್ನಿ ಒಂಜಿ ದುಂಬುದ ಪೂರ ನಮ್ಮನೆ ಆಟ ನಾಟಕದ ಪೂರ ಒಂಜಿ ಸ್ಟೋರಿ ಪನ್ಪೇನ ಐಕ್ ನಿಕುಲು ಒಂಜೊಲಗಿ ಆಟ ಪೂರ ತೂತಾಡ್ಡ ಯಾನು ಅಂತೂ ಆಟ ತೂತುಜಿ ಪಂಡ ಎನ್ಕ ಅಮ್ಮಡ ಬುಲ್ತುದು ರಂದುದು ಅಮ್ಮಡ ಬುಲ್ತುದು ಒಂಜೊಲೆಲೆ ತೊಂದು ಹೋಗ್ಬೇದೇರು ಆಟ ತೂವಾರೆ ಅವಳು ಎಂಜಿನ ಗೊತ್ತುಂಡೆ ದುಮ್ಮು ಧರ್ಮದ ಆಟ ಇಜ್ಜಾಂಡು ಇತ್ತ ನಮಕ್ ಧರ್ಮದಾನೆ ಕಟ್ಟಿಲ್ದ ಬೊಕ್ಕ ಈ ಧರ್ಮಸ್ಥಳದ ಬೊಕ್ಕ ನಮಕ್ ಮುಲ್ಪ ಈ ಗೆಜ್ಜೆಗಿರಿ ತಕ್ಕಲ್ನ ಪೂರ ಧರ್ಮದಾನೆ ಇತ್ತ ಆಟ ಉಂಡು. ಇತ್ತ ಟಿಕೆಟ್ ಹೊರ್ದು ಆಟ ಏರ್ಲ ತೂವಾಯರ್ ದುಂಬು ಟಿಕೆಟ್ದ ಆಟ ಅಂಡ ನಮ್ಮಡ ಕಾಸುಲ ಒಪ್ಪೇಜಿ ಬೊಕ್ಕ ಏನೋ ಒಂದು ಅಮ್ಮ ಮಂಗೇನೆ ಮಲ್ತೊಂದಿತ್ತೇರು ಎಲ್ಲಿ ಪುನಾಗ ಎಂಕುಲು ಒಟ್ಟು ಬೀಡಿ ಕಟ್ಟುನು ಒಂಜಿ ಯಾನು ಎಲ್ಲಿ ಪುನಾಗನೆ ಬೀಡಿ ಕಟ್ಟು ಒಂದಿತ್ತೆ ಐದು ಬೊಕ್ಕ ಒಂತ ಮಲ್ಲಾಯಿನಿ ಬೊಕ್ಕ ಕಂಪಿನ ಬಾರ ಶುರು ಮಲ್ತೀನಿ ನಾನು ಮಸ್ತ್ ಬಂಗೋಡಿತ್ತೆ ಎಂಕುಲಪ್ಪಾಗ ಎನ್ನ ಅಕ್ಕನಕ್ಲು ಪೂರ ಅಜ್ಜಿಲ್ಲಾಲ್ ಪೂರ ಇತ್ತೇರು ಯಾನು ಅಮ್ಮನೊಟ್ಟಿಗೆ ಯಾನು ಮಾತ್ರ ಇತ್ತೇನು ಯಾನ್ಲ ಬೊಕ್ಕ ಮೆಕ್ಕೆಯನ್ನ ಎಂಕುಲೊಟ್ಟಿಗೆ ಅಮ್ಮನೊಟ್ಟಿಗೆ ಇತ್ತು ಅಕ್ಕನಕ್ಲು ಅಜ್ಜಿಲ್ಲಾಡು ಹೆಚ್ಚಾದ ಅಜ್ಜಿಲ್ಲಾಲ್ ಇಪ್ಪೇದೇರು ಅಮ್ಮೇನ ಮಸ್ತ್ ಮಂಗೆ ಅಲ್ತು ಅಂತೇರು 500 ಬೀಡಿ ಕಟ್ಟೋಡು ದಿನಕ್ಕೆ 1 ಸಾರ ಬೀಡಿ ಆವೋಡು ಕಾಂಡೆರ್ದು ಬಯ್ಯ ರಾತ್ರಿ ಒರ್ಂಬರೆ ಕಾಟ ಶುರುವಾಪುನು ಅತ್ತನೆಟ್ಟು 1 ಸಾರ ಬೀಡಿ ಆವೋಡು ಆಂಡಾಟೋಲೆ ತೊಂದು ಒಪ್ಪೆಂದು ಏತು ಬಂಡಲ ಆಪುಜಿ ಏತು ಕಟ್ಟುಂಡಲ ಒಂಜಿ ಮೂಜಿಡಿನ್ನದ ಬೀಡಿ ಆವೊಂದಿತ್ತು ದಯ ಬಂಡೆ ಅನ್ ಮಸ್ತ್ ಎಲ್ಲಿ ಇತ್ತಪ್ಪ ಗಂಚ ಅಮ್ಮ ಆಟೋಲೆ ತೊಂದು ಪೋಂದಿಜ್ಜ ದಯ ಬಂಡಪ್ಪ ಟಿಕೆಟ್ದ ಆಟ ಅಪ್ಪ ನಿಲ್ಚಾರಿ ಇಪ್ಪೇದು ನಂಚಿನ ಒಂಜಿ ಎಂಕಲ್ನ ಕೊಯ್ಲಾಡು ತಿಂಗೋಲ್ಗೊರ 15 ಆಟ ಒಂತು ನೆನ್ಮದಿನಕ್ಕೊರ ಆಟ ಒಂದಿತ್ತು ಅಪ್ಪಾಗ ಗೆಜ್ಜೆದ ಪೂಜೆ ಬೊಲ್ಲಿಗಿಂಡೆ ಕಚ್ಚುರ ಮಾಲ್ತಿ ಬೊಕ್ಕ ಮತ್ತೂರ ಬೀರಗೆ ಇಂದು ಪೂರ ಆಟ ಮಸ್ತ್ ಎಂಕಿತ್ತೆಲ್ಲ ನೆಂಪುಂಡು ಅವು ಪೂರ ಆಟ ಮಸ್ತ್ ಆವೊಂತು ಉಂಡು ಆಟ 15 ದಿನಕ್ಕೊಂದು ಆಟ ಉಂಟು ನಾನು ಅಮ್ಮಲೆ ತೊಂದು ಪೋಂದಿಜ್ಜಾಂಡು ಅಪ್ಪಾಗ 1 ಸಾರ ಬೀಡಿ ಆಂಡ ಮಾತ್ರ ಗ್ಯಾರಂಟ್ಲೆ ತೊಂದು ಪೋಂತೀರ ಅಂಡ ಟಿಕೆಟ್ ಕೊರೋಡಾತೆ ಟಿಕೆಟ್ದ ಆಟ ಆತ ಬೊಕ್ಕ ಹೆಚ್ಚಾದ ನಮ್ಮ ಟೇಪು ಇಲ್ಲ ಜೋರು ಟೇಪು ದೀಪೋನು ಬೊಕ್ಕ ಈ ನಾಟಕ ಅಲ್ಪ ಅಲ್ಪ ನಾಟಕ ಇಪ್ಪೇದು ಅಂಡ ಒರಿಯಾರ್ದೊರಿ ಅಸಾಲು ಬೊಕ್ಕ ಬಲೆ ಚಾವರ್ಕ ತೆಲಿಕೆದ ಬೊಲ್ಲಿ ಅವು ಒಂದು ಪೂರ ಆಟ ನಾಟಕ ಪೂರ ಇತ್ತು ನಾವಿನ್ನು ಪೂರ ಎಂಕುಲು ಕ್ಯಾಸಟ್ಡೆ ಪಾರ್ದು ತೂವಂತ ಅಪ್ಪಾಗ ತೂಲೆ ರೇಡ್ಯ ಇತ್ತುಂಡು ನಮ್ಮನೆಲ್ಲ ಅಲ್ಲಿ ಬೀಡಿಲ ಕಟ್ಟಲೆಕ್ಕಲ್ಲ ಅಪ್ಪುಂಡು ರೇಡ್ಯ ಇದು ಕುಲ್ಲುನು ಒಂಜಿ ಬ್ಯಾಟ್ರಿ ಖಾಲಿ ಆಂಡನೆ ಭಾರಿ ಟೆನ್ಷನ್ ನಮಕ್ ಬ್ಯಾಟ್ರಿ ಮೀನು ಮುಗ್ಗಿಂಡು ಕುಡಬೋದು ಬ್ಯಾಟ್ರಿ ಕನಪುಂಡು ರೇಡ್ಯಾಗಲ್ಲ ಟೇಪುಗಲ ಅಂಚೆನೆ ಬ್ಯಾಟ್ರಿ ಅಪ್ಪಾಗ ನಮಕ್ ಕರೆಂಟ್ ಇಜ್ಜಾಂಡು ಪುಲ ಇತ್ತು ಸೆಕೆಟ್ ಕುಲ್ಲರ್ ಆಪುಜಿ ಇತ್ತು 24 ಗಂಟೆಲ್ಲ ಫ್ಯಾನ್ ತಿರ್ಗೊಂದೇ ಬೋಡು ದುಂಬು ನಮಕ್ ಸೆಕೆಲ್ಲ ಅಜ್ಜಿದ ಅಲ್ಲ ಅಜ್ಜಿ ಸೆಕೆಟ್ಂಡ ಪಾಲೆದ ಎದ್ದೆನ ಮಲ್ತೊಂದು ಎದ್ದೆ ಒಂದಿತ್ತ ಜಪ್ಪುನ ಕತೆ ಪಾಲೆದ ಎದ್ದೆನ ಮಲ್ತೊಂದು ಎದ್ದೆ ಉಂಟ ಅಪ್ಪಾಗ ಪೂರ ಈ ಹಾರ್ಟ್ ಅಟ್ಯಾಕ್ ಆಪುನ ಪೂರ ಸೀಕುಲು ಇಜ್ಜಾಂಡು ದಯ ಬಂಡ ಈ ನಮ್ಮ ಕೋರಿ ಮೀನ್ಲ ತಿನ್ನೊಂದಿಜ್ಜಾಂಡು ಹೆಚ್ಚಾದ ಅಪೂರ್ಪಗು ಕೋರಿ ಮೀನು ಪೂರ ಎರಲ ಪಿನ್ನೇರು ಬತ್ತೆಡ್ಡ ಮಾತ್ರ ಬೊಕ್ಕೊಂಜಿ ಇಂಜಿನ ಗೊತ್ತುಂಡೆ ನಮಕ್ ಹೆಚ್ಚ ತರಕಾರಿ ಕಜಿಪ್ಪಪ್ಪ ಬಟಾಟೆ ಈ ಕೆತ್ತಿ ಪೂರ ಕಜಿಪ್ಪು ಅಂಡ ಆತು ಸೋಕ ಒಂತುಂಡು ಎತ್ತಲ ಒಣ ಸ್ವಲ್ಪರ ಒಂತುಂಡು ಇತ್ತ ಬಾಯಿಗೆ ಪತ್ತುಜಿ ನಮಕ್ ಬುಡ್ಡಿ ಅಪ್ಪಗೆ ಈ ರೇಡ್ಯ 1 ಗಂಟೆಗೆ ವಾರ್ತೆ ಆಕಾಶವಾಣಿ ಮಂಗಳೂರು ವಾರ್ತೆಗಲ್ಲು ಒಂದು ಅಪ್ಪಾಗ ವಾರ್ತೆ ಇರ್ದಕ್ಕ ಕೂಡ ನಮಕ್ ಒಂದು ಎಂಜಿನ ಗೊತ್ತುಂಡೆ ಚಿತ್ರಗೀತೆ ಒಂಜಾರು ಹಿಡ್ದು ಅಡ್ಡಾರೆ ಮುಟ್ಟ ಚಿತ್ರಗೀತೆ ಇತ್ತು ರೇಡ್ಯ ದುಂಬುದ ರೇಡ್ಯ ಅಪ್ಪಾಗ ಎಂಚಿನ ಮುತ್ತಿನ ಹಾರ ನೂರ ನಿಕ್ಕುಲ್ ಕೇಂದಾರ ತೂತಾರ ಪಿಕ್ಚರ್ ತೂತು ನಮ್ಮ ಪದ್ಯ ಮುತ್ತಿನ ಹಾರ ವಿಷ್ಣುವರ್ಧನ್ನ ಸಣ್ಣದಿ ಅಪ್ಪನ್ನ ಡಾಕ್ಟರ್ ರಾಜ್ಕುಮಾರ್ನ ಬೊಕ್ಕ ಕೆಲವು ಪಿಕ್ಚರ್ದ ಪೂರ ಚಿತ್ರಗೀತೆಗಲ್ಲು ಒಂಜಾರು ಹಿಡ್ದು ಅಡ್ಡಾರೆ ಮುಟ್ಟ ಬೊಕ್ಕ ಗೀತಾಲ ಆರಿಗೆ ಅವು ಒಂದು ಶನಿವಾರ
ಐತಾರ್ದಾನಿ ಸಂಧಿ 6 ಗಂಟೆ 7 ಗಂಟೆ ಮುಟ್ಟ ರೇಡಿಯೋಡು ಪೂರ ದುಂಬು ನಮಕ್ ತುಲೆ ಏತು ಖುಷಿ ಆತೆ ಅಪಾಗ ಒಂಜಿ ಹೆಂಗೆ ಕಾಪುಂಡು ಅಪಾಗದನೆ ಜೀವನ ಬೋಡಿತ್ತು ನಮಕ್ ಇತ್ತೆ ಟಿ ವಿ ಬತ್ತಿ ಒಕ್ಕ ಟಿ ವಿಡೆ ಬೂರ್ಬ ಅಂಡ್ ಎಡ್ಡೆ ಹಾಪುಂಡು ಟಿ ವಿ ಟೈಮ್ ಪಾಸ್ ಹಾಪುಂಡು ಅಂಡ್ ಅಪಾಗ ಅಕ್ಕನಾಕಲು ಉಂಡಾತೆ ಎನ್ನ ಒಂಜೊಲಗು ಬತ್ತೇರ್ನಂಡು ಇಲ್ಲಾಡಿತ್ತೇರ್ನಂಡು ಎಡ್ಡೆ ಬೀಡಿ ಕಟ್ಟೇದೇರು ಟೇಪು ರೇಡ್ಯದು ಇದು ಉಂಡತ ಈಕೆ ಕೆಬಿಯೋರ್ದು ಅಕ್ಕಲುಂದಾತಿ ಆನ್ಲಂಚೇನು ಎಂಚ ಬೀಡಿ ಆಪೇದನ್ನು ಇಜ್ಜಿ ನಮಕ್ ಸೂಪು ನಿಲೀಕೆ ಬೀಡಿ ಉಂತು ಎನ್ನೊಂಜಿ ರಡ್ಡು ನಿರಾರತ್ತಾಕಲ ಅಲ್ಪ ಒರ್ತಿಯನ್ನ ಫ್ರೆಂಡ್ ರಜ್ಜಿಯ ಅಂದು ಬೊಕ್ಕೊಂದು ಸುಬೇದ ಅಂದು ಹಾಲು ಯಾನು ಪೂರ ನಮ್ಮ ಚಿಟ್ಟೆ ಗೋಡೆದ ಬರೀಟ್ ಬೀಡಿ ಕಟ್ರೆ ಹುಲ್ಲಿಯಂಡು ಎಡ್ಡೆ ಬೀಡಿ ಆಪೇದ ನಮಕ್ ಬಾಡೊಡ್ದಾಕಲು ಬರೋಂತೇರು ಬಾಡೊಟ್ಟು ಒಂದು ಎಂಕಲ್ನ ಊರ್ದೊಂಜಿ ಅಲ್ಪ ಮಾಮ ಇತ್ತೇರು ಅಲ್ಪ ಪುಷ್ಪ ಗೀತಾಕಂಡಲ ಇದ್ದಿ ಲೀಲಾಕ ಪೂರ ಹೆಚ್ಚಾದ ಬೀಡಿ ಕಟ್ರೆ ಬರೋಂತೇರು ಅಪ್ಪಾಗ ಬೀಡಿ ಪೂರ ಎಡ್ಡೆ ಅವಂತುಂಡು ಈ ಟೇಪು ರೇಡ್ಯ ಪೂರ ದೀದು ಇಂಚ ಬೀಡಿ ಕಟ್ಟೇದ ಅವತ್ತಂದು ಚಿಮ್ಮಿಂದ ಬೊಲ್ಪು ಗೊತ್ತಾಂಡೆ ಚಿಮ್ಮಿಂದ ಬೊಲ್ಪು ನಮ್ಮೊಂದು ಬೀಡಿ ಕಟ್ಟೇದನ ಒಂದು ಚಿತ್ರ ಅಂದೆ ಪನ್ನೋಲಿ ಮಸ್ತ್ ಬೀಡಿ ಕಟ್ಟೇದ ನಮ್ಮ ದುಂಬು ಅಂಚಾದು ಎನ್ನ ಮಲ್ಲಕ್ಕ ಕಮ್ಮಿ ಬಂಡಲ್ಲ ಒಂಜಿ ದಿನಕ್ಕೊಂಜಿ 2,000 ಬೀಡಿ 2,000 ಬೀಡಿ ಕಟ್ಟೇದು ಅಂಚಿನ ಅಲ್ಪ ಇತ್ತೊಂಜಿ ಮಾಪಲೆಗೆ ಒಂಜಿ 500 ಬೀಡಿ ಅಟ್ರ ಅಲ್ಲ ಒಂಜಿ ದಿನದ ಬೀಡಿ ಅಟ್ರ ಎಲ್ಲ ಇತ್ತ ಪೇಜ್ ದಿನಕ್ಕೊಂಜಿ 2,000 ಬೀಡಿ ಕಟ್ಟೇದು ತೋಲೆ ಅಪಾಗದ ಒಂಜಿ ಜೀವನ ಅಂದು ಬಂಡ ಭಾರಿ ಎಡ್ಡೆ ಒಂಜಿ ನಾಲಜ್ಜಿ ಒಂಜಿ ನೀರುಳ್ಳಿದ ಸಾರು ಮಾಲ್ತುಂಡಲ ಇಟ್ಟು ನಮಗೆ ಗಟ್ಟಿಡುನು ಅಂತ ಇತ್ತೆ ಎಂಜಿನ ಕಚ್ಚು ಮಾಲ್ತುಂಡಲ ನಮ್ಮ ಕೊನಸ್ ಮಾಲ್ಪಾರ ಪೇಜ್ ಅಪ್ಪಾಗ ಒಂದು ನೀರುಳ್ಳಿದ ಸಾರು ತೂಲಿ ಏತೊಂಜಿ ಟೇಸ್ಟ್ ಅವಂತು ಮಸ್ತ್ ಎಡ್ಡೆ ಅವಂತುಂಡು ಮರಿಯಲ್ಲೋಡು ನಮಕ್ ನರ್ತೆ ಗುಲ್ಲ ಅಂದು ಪೂರ ತಿಕ್ಕೇದುಂಡು ಕಂಡೋಡು ಅಲ್ಪಲ ನರ್ತೆ ಗುಲ್ಲ ಇಪ್ಪೇದು ಇತ್ತೆ ಈ ನಮ್ಮ ಕಂಡೋಗ ಮರ್ದು ಉಡುಪು ನೇರ್ದಾದ್ರ ನರ್ತೆ ಅವು ಒಂದು ಪೂರ ಅಂಚಿನ ಅಪೂರ್ಪೋಡು ಕಂಡೋಲೇಡು ಮಾತ್ರ ತಿಕ್ಕೊಂಡತ್ತ ಅಂದೆ ಇತ್ತ ನಮಕ್ ಓರ್ಲ ತಿಕ್ಕುಜಿ ದಯ ಬಂಡ ಕಂಡೋ ಮರ್ದು ಉಡುಪೇರತ್ತೆ ಅವು ನರ್ತೆ ಪೂರ ಸೈಪುಂಡು ಇಪ್ಪುಜಿ ನಮಕ್ ಅಪ್ಪಾಗದ ಕಂಡೋಲ್ಲದ ಬರಿ ಇಟ್ಟು ದಿಂಜಿ ಬರ್ಪುಂಡು ಬೊಕ್ಕ ಮಾತ ಊರ್ದು ಇತ್ತೆ ಪೂರ ಓಲ್ ನಮ್ಮ ತೋಡ್ದ ಮೀನು ಬತ್ತು ಅದು ಒಂಜಿ 25 ಮೀನು ತೋಡ್ಡು ಖಾಲಿ ಸೀರೆ ನಿಂಚ ನಮ್ಮ ಬಲೆ ತಲೆಕ ಮಾಲ್ತು 2 ಜನ ಸೇರ್ದು ಮೀನು ಬತ್ತು ಅಂತ ಒಂದು 25 ಮೀನು ತಿಕ್ಕಂಡಲ್ಲ ಐನ್ ಕನತ್ತು ಸಜ್ಜಿ ಮಾಲ್ತದ್ದು ಕೊಲ್ಲ ತರುತ್ತ ಮಲ್ಲ ಮೀನು ಇಪ್ಪೇದು ಅಂತುಲ್ಲೆ ಐನ್ ಕನತ್ತು ಸಜ್ಜಿ ಮಾಲ್ತು ಕಚ್ ಮಾಲ್ಪೇದ ಅವಳ ಭಾರಿ ಸೋಕಾವು ಅಂತುಂಡು ಅಂಚೆ ಪೂರ ದುಮ್ಮದ ಜೀವನನೇ ಇತ್ತೆ ಸೋಕೊಂದು ಆಪುನೆ ಹೆಂಗಿತ್ತೆ ಕೋರಿ ಮೀನು ಅಜ್ಜಗೊಂಜಿ ನರಮನಿ ಸೈಪುನು ಹಾರ್ಟ್ ಅಟ್ಯಾಕ್ ಅದು ಕೋರಿಗೆ ಎಂಚ ಹಾರ್ಟ್ ಅಟ್ಯಾಕ್ ಆಪುಂಡು ತುಲೆ ಅಂಚೆನೆ ಈ ಕೋರಿ ತಿಂದುಂಡ ನರಮನೆಗಳು ಅಂಚೆನೆ ಆಪುಂಡು ನಿಕಲ್ಡು ಒಂಜಿ ಅನ್ ಪನ್ಪ ಎಂಜಿನ ಬಂಡ ನಿಕಲು ಎತ್ತು ಬರ್ತಲ್ಲ ಕಬಾಬ್ ಮಾಲ್ತದು ಪೂರ ತಿನ್ನೋಡ್ಚಿ ಕೋರಿ ಕನತ್ತಾಡಲ್ಲ ಐನು ನಿಕುಲು ಬೇಯ್ಪಾದ್ದು ಬಾಯ್ಲಾರ್ ಕೋರಿದ ಬೇಯ್ಪಾದ್ದು ಯಾನು ಎನ್ನ ವೀಡಿಯೋಡು ಉಂಡು ತೂಲೆ ನಿಕುಲು ನಳಿನಿ ಯೂಟ್ಯೂಬ್ ಚಾನಲ್ ಸರ್ಚ್ ಮಾಡ್ತಾ ಒಂದು ಬಾಡ ತಿಕ್ಕೊಂಡು ಎಂಜಿನ ಬಂಡ ಕೋರಿದ ನೀರ್ದು ಎತ್ತದ ಬಾಯ್ಲಾರ್ ಕೋರಿನ ಕಚ್ ಮಲ್ಪಲೆ ದಯ ಬಂಡ ಒಂಜಿ ದುಮ್ಮು 40 ದಿನಗೆ ಮಲ್ಲಾಯರ ಕೋರಿಗೆ ಇತ್ತಂಚತ್ ಈತ ಕುಡೊಂತ ಫಾಸ್ಟ್ ಎಂಚ ನನ್ನ ಮಲ್ತು 35 ದಿನೊಟ್ಟೆ ಕೋರಿ 2-3 ಕಿಲೋ ಕೋರಿ ಹಾಪುಂಡು ಗೆಲ್ಲೆ ಕಿನ್ನಿಲ್ಲ ಇಕ್ಯಾನ್ ಬನ್ಪುನ ದಯ ಬಂಡ ಕೋರಿದ ನೀರ್ದು ಎತ್ತದ ಕಚ್ ಮಲ್ಪಲೆ ಹೆಚ್ಚಾದ ಹಾರ್ಟ್ ಅಟ್ಯಾಕ್ ಹಾಪುನ ಅಂಚದ ಈಜೆಂಡ ವಾರ ತಿಂದುಂಡೆ ಅವ ಟೈಸಾನ್ ಕೋರಿ ಒಂತ ಕನತ್ತದು ವಾರ ತಿನ್ನಲ 1/2 kg ಕನತ್ತು ತಿಂದುಂಡಲ್ಲ ಯಾವುದು ನಾನು ಪನೊಂದಲ್ಲ ದಾಂಡೆ ಅಂದು ಉಮ್ಮುದೊಂಜಿ ಸ್ಟೋರಿ ನಿಕ್ಕಲ್ಲೇಕು ಈ ವಿಡಿಯೋಡಿ ಯಾನ್ ಪಂಡೆ ಕಮೆಂಟ್ ಮಲ್ಪುಲೆ ಏರ್ ಪೂರ ಫಸ್ಟ್ ಟೈಮ್ ಎನ್ನ ಯೂಟ್ಯೂಬ್ ಚಾನಲ್ ಒಂದು ಉಲ್ಲಾರ ಅಕ್ಕಲು ಪೂರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಲೈಕ್ ಕೊರ್ರೆ ಮರಪ್ಪು ಹಚ್ಚಿ ಬೊಕ್ಕ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಫ್ರೆಂಡ್ಸ್ ಬೊಕ್ಕೊಂಜಿ ಜನ ಗೊತ್ತುಂಡೆ ನಮ್ಮ ಆಟೋ ಪೋಂದಿತ್ತ ತೋಲೆ ಆಟೋ ಪೋಂಡ ದೊಂದಿ ಬತ್ತು ಒಂದು ಸೂಟೆ ಮಾಲ್ತು ದೊಂದಿ ಬತ್ತು ಒಂದು ಆಟೋ ಒಂದಿತ್ತತೆ ಬೊಕ ಹೆಚ್ಚಾದ ನಮ್ಮನ ಇಲ್ಲ ಚಿಮೀನಿ ಅಂಚಿನ ಒಂತೆ ಮಲ್ಲಾಕಲಿಲ್ಲ ಲ್ಯಾಂಪ್ ಇಪ್ಪೇದುಂಡು ಅವನ ಗ್ಲಾಸ್ ಹೊಚ್ಚಿದು ಲ್ಯಾಂಪ್ ಬಂಡ ಈಗ ಮಸ್ತ್ ಅಲ್ಲ ದುಡ್ಡು ಇಜ್ಜಾಂಡಪ್ಪ ಕಾಂಡ ಇಪ್ಪೇದು ಎಂಕಲೆಲ್ಲ ಲ್ಯಾಂಪ್ ಇತ್ತುಂಡು ಲ್ಯಾಂಪುನೊಂದು ಚವಡ್ದು ಒಂಜೊಲ ಲ್ಯಾಂಪ್ದ ಆಯ್ತ ಬಾಟ್ಲಿ ಕುಪ್ಪಿ ಮೀನು ದರಿಂದ ಬೊಕ ಚಿಮೀನಿದು ಇದು ಬಿಡಿ ಕಟ್ಟೆದ ಒಂಜಿ ಚಿಮೀನಿಡು ಕಮ್ಮಿ ಬಂಡಲ್ಲ ಒಂಜಿ 2-3-4 ಜನ ಕುಲ್ಲುವುದು ಬೀಡಿ ಕಟ್ಟೆದು ಅಜ್ಜಿಲ್ಲ ಅಲ್ಲ ಅಂಚೆನೆ ಎನ್ನ ಅಜ್ಜಿಲ್ಲ ಅಲ್ಲ ಅಂಚೆನೆ ಎನ್ನ ಅಜ್ಜಿಲ್ಲ ಲ್ಯಾಂಪ್ ಇತ್ತು ಮಲ್ಲ ಲ್ಯಾಂಪ್ ಐಟ್ ಸುತ್ತಲ ಚವಾಡಿಡು ಕುಲ್ಲುದು ಸುತ್ತಲ ಬೀಡಿ ಕಟ್ಟು ಅಲ್ಪ ಎನ್ನ ಅಜ್ಜರ್ನ ಜೋಕುಲು ಚಿಕ್ಕಮ್ಮ ಮಾಮು ಮೊಕಲು ಪೂರ ಯಾನ್ ಪೂರ ಪಾಂಡ ನೂಲು ಬಾಡು ಅಂತು ನೆನ್ನ ಎಲ್ಲಿಯಮ್ಮಾಗ ಅಂಚದು ಭಾರಿ ಅಪಗದ ಒಂಜಿ ಭಾರಿ ಖುಷಿಯಿಂದ ಆಪುನೆ ಕಿತ್ತೇರ್ದಲ್ಲ ಅತೆ ನಮ್ಮ ಎಲ್ಲಿ ಪುನಃ ಗದ ಒಂಜಿ ಅವು ಮಾತು ಬರ್ರೇನೆ ಇಜ್ಜಿ ನಾನು ನಮ್ಮನ ಜೋಕ್ಲಿಗೆ ಅವು ಮಾತು ಎಂಜಿನ ಅಂದೇ ಗೊತ್ತಿಪ್ಪ ಅಂದು ಬೊಕ್ಕ ಒಲ್ಲ ಆಟ ನೇಮ ಪೂರ ಆಪುಂಡಪ್ಪ ಗ್ಯಾಸ್ ಲೈಟ್ ಅತೆ
ಗ್ಯಾಸ್ ಲೈಟ್ ಇದು ಅವೊಂದು ಭಾರಿ ಖುಷಿ ಅಂಕ್ಲಿ ಲೈಟ್ ಬಣ್ಣಂಡ ಬೊಕ್ಕ ಕರೆಂಟ್ ಮಾತೇರ್ನಿಲ್ಲಲ್ಲ ಕರೆಂಟ್ ಬೊಕ್ಕ ಈ ಕಕ್ಕುಸು ಶೌಚಾಲಯ ಪೂರ ಆಯ್ನಿ ಏಪ ಅಂದು ಬಣ್ಣಂಡ ಒಂದು 30 ವರ್ಷದ ಬೊಕ್ಕ ಮಾತೇರ್ನಿಲ್ಲಲ್ಲ ಕರೆಂಟ್ ಬೊಕ್ಕ ತಂಡಾಸ್ ಬೆಂದರು ಪೂರ ಇಲ್ಲು ದೊಲಾಯಿ ಅವು ಪೂರ ಆಯ್ನಿ ಅಂಚ ಓಕೆ ಫ್ರೆಂಡ್ಸ್ ನಿಕ್ಲೆಗ್ ಈ ವಿಡಿಯೋ ಮಸ್ತ್ ಇಷ್ಟ ಆದಿಪ್ಪುಂದು ಎಣ್ಣೆ ದುಂಬುದ ಸ್ಟೋರಿ ಒಂಜ ನಾಟಕದ ಪೂರ ಪಂಡೆ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದು ಎಣ್ಣೆ ಮಸ್ತ್ ಬಂಗೋಡು ನಮ್ಮ ದುಂಬು ಮಸ್ತ್ ಬಂಗ ಉಂಡು ಮಸ್ತ್ ಬಂಗ ಅವೇ ದುಂಬು ಕೋರಿ ಮೀನು ಇಜ್ಜಿ ಅಂಗಡ್ದ ತಿಂಡಿ ಇಜ್ಜಿ ಇಲ್ಲ ಅಡ್ಡೆ ಪೂರ ಮಲ್ತುಂಡು ಅಷ್ಟೇ ಮಿಗೊಂಜಿ ಪರ್ಬೋಗು ಪೂರ ಅಡ್ಡೆ ಮಲ್ಪುಂಡು ಇತ್ತ ನಮ್ಮ ದಿನೋಲ ಅಡ್ಡೆ ಮಲ್ಪ ನಮಕ್ ಅಡ್ಡೆ ಬರ್ಚಿ ದುಂಬು ಏಪಗುಲಾರ ಅಡ್ಡೆ ಪೂರ ತಿನ್ನೊಂದಿತ್ತು ನಾತೆ ನಮ್ಮ ಅಂಚ ದಿಪ್ಪುನಾಗ ದುಂಬುದ ಅವೇ ಉಪ್ಪಾಡಚ್ಚೀರು ಕೂಂಜಿ ನೀಡಬಾರ್ದು ದಿವಂತೆ ರಮ್ಮೆಂಕಲ್ನ ಬೊಕ್ಕ ಪೆಲ್ತಾರಿನ ಮಣ್ಣುಡು ಮೊರೆತು ದೀಪುನು ದಯವಂಡವು ಮಣ್ಣುಡು ಮೊರೆತು ದಿಂಡ ಮುಂಗೆ ಪೂರ ಬರ್ಪುಜ ಅದೇ ಮುಂಗೆ ಬತ್ತಲ್ಲ ಮಲ್ಲೆ ಜಾಲ ಹಾಪುಜಿ ಪರ್ಬ ಮುಟ್ಟ ದುಂಬ ಅಷ್ಟೇಮಿ ಪರ್ಬೋಗು ನಮಕ್ ಉಪ್ಪಾಡಚ್ಚೀರು ಪೆಲ್ತಾರಿ ಪೂರ ಪಾರ್ದು ಕಚ್ ಮಲ್ಪೇದನು ಅವು ಪೂರ ಖುಷಿಯೇ ಬೇತೆ ಇತ್ತ ಮೀನು ತರಕಾರಿ ಅಂಡ ಮೀನು ಅಡ್ಡೆಲ್ಲ ತಿನ್ನಾಯ ಜೋಕುಲು ಬೊಕ್ಕ ಹೆಚ್ಚಾದ ದುಂಬು ಎಂಕುಲು ನಮ್ಮ ಅಮ್ಮನಕಲು ಪೂರ ಒಂದು ಪೇರ್ದೆತ್ತು ಒಂದಿತ್ತ ಸೇಮದ ಅಡ್ಡೆ ಪೇರ್ದೆತ್ತು ದಡ್ಡೆ ಪೇರು ಇಡ್ತೀನಿ ಅಂತ ಇತ್ತ ಕೋರಿ ಮೀನು ಇಜ್ಜಿಂದ ನಮ್ಮ ತಿನ್ನಾಯ ಮೀನು ಇರ್ದಲ್ಲ ಕೋರಿ ಇಜ್ಜಿಂದ ನಮ್ಮ ಅಡ್ಡೆನೇ ತಿನ್ನಾಯ ದುಂಬು ಪೇರ್ದೆತ್ತು ಸೇಮದ ಅಡ್ಡೆ ಮಲ್ತು ಅಂತ ಇಡ್ಲಿಗೆ ಪೇರ್ದೆತ್ತು ಒಂದಿತ್ತ ತಾರಾಯದ ಪೇರಪ್ಪ ಒಂಜಿ ಭಾರಿ ಖುಷಿ ಆಪುನು ಒಂಜೊಂಜಿ ಬಟ್ಟಾಲ್ ತಿನ್ನೊಂದಿತ್ತ ಮಾತ್ರೆ ಇತ್ತ ಒಂಜಿ ಪೂಂಬೆ ತಿನ್ನಾರು ನಾವು ಅಂದ ನಮಕ್ ದುಂಬೊಂಜಿ 2-3 ಪೂಂಬೆ ಪಾಡ್ಯ ಎಡ್ಡೆಲ್ಲ ತಿನ್ಕಂದು ತಿನ್ನೋಂತ ದುಂಬ ಬಡವು ಜಾಸ್ತಿ ಇಪ್ಪೇದುಂಡು ಬಣ್ಣ ಅಂಗಡ್ದ ತಿಂಡಿ ಗಡಿ ಚಾ ಉಂಡು ಪೂರ ನಮ್ಮ ಪರೊಂದಿಜ್ಜದೆ ಅಂಚ ದುಂಬ ಬಡವು ಜಾಸ್ತಿ ಇತ್ತ ಬಡವು ಇಜ್ಜೆ ನಮಕ್ ಅಂಚ ದೋವುಲ ಬೊಡ್ಚಿ ಬಡವು ಇತ್ತಂಡಲ್ಲ ಬಾಯಿಗೆ ಬತ್ತುಜಿ ಕೋರಿ ಮೀನು ಒಡುಂದುವೆ ಅಂಚ ಸರಿ ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಶೇರ್ ಮಲ್ಪುಲೆ ಕಮೆಂಟ್ ಕೂಡ ಪಾಡ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ ಓಕೆ ಫ್ರೆಂಡ್ಸ್ ನಾನೊಂದು ವಿಡಿಯೋದೊಟ್ಟಿಗೆ ದಿಕ್ಕುವೆ ಬಾಯ್.